ಹೊಸ ಬ್ಲಾಗರ್ పార్క్ ఫస్ట్ ఇల్లు కట్టు ఒక్క పార్క్ కట్టుంది మన మీరు ఇంక ఒక ఏర్ మాత రిక్షా డ్రైవర్ నాకు లేరాకలే మాత హ్యాట్స్ ఆఫ్. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಕ್ಲಿನಿ ಓಡಪೊಂದುಲ ಹೊಂಡ ರಾಯ್ಡ್ ಎಂಕ್ಲ ರಿಕ್ಷಾ ಪಾರ್ಕ್ ಓಪನ್ ಪಾರ್ಕಾ ರಿಕ್ಷಾ ಪಾರ್ಕ್ ಎಂಕ್ಲಾಲ ಶೀತ ಜ್ವರ ಸ್ಟಾರ್ಟ್ ಆತುಂಡು ಆಂಡ್ ಅಲ್ಲ ಒಂತೆ ಕಮ್ಮಿ ಆತ ನೀನು ಎನ್ನ ಒಂಜು ವಾರ ಅಂಡು ಬ್ಲಾಗೆ ಮಂದಿಜೆ ಅಂದು ಎಂಕೊಂಜಿ 2 ವರ್ಷ ಆದಿತ್ತು ಸ್ಟಾರ್ಟ್ ಆವಂದೆ ಜ್ವರ ಮಾತ ವರ ಸ್ಟಾರ್ಟ್ ಆಂಡ್ ಅಂಚೇನೆ ಒಂಜು ವಾರ ನಾನು ಜೆಪ್ಪ ಉಂಡು ನೀರು ಪೊಯ್ ಪೊಯ್ ತೆನೆರ್ಪೇರ್ ನಿಕ್ಕಿ pikiri koji ದಂಕದಾಲ ಗಟ್ಟಿ ಇಜ್ಜು ಅಧ್ಯಕ್ಷರು ಅಂಚೆ ಬಂಡೆ ಐನ ರಿಕ್ಷಾ ಸ್ಟ್ಯಾಂಡ್ ಅಧ್ಯಕ್ಷರು ಸಿನ್ಸಿಯರ್ ಅದು ಬೆಲ್ಪುಡಕ್ಲಾಕರು ರಿಕ್ಷಾದಕ್ಕಲು ಮಾತೆಲ್ಲ ಅಂಚೆ ಅಕ್ಲೆಗೆ ಐನ ಸಂದೋಡ ಐನ ಅಂಚೆ ಮಾತೆಲ್ಲ ಧನ್ಯವಾದಗಳು. ಹಾಗೆ ಕೇಶವ ಪೈ ರಾಯಿ ಬೇರೆ ಹಾಲು ಉತ್ಪಾದಕರ ಸಹಕಾರಿ ಸಂಘದ ಅಧ್ಯಕ್ಷರಾದ 25 ವರ್ಷದೊಟ್ಟ ಬಾರಿ ಕೊರ್ಲದ ಕಾರ್ಯನು ಸಹಕಾರಿ ಸಂಘಗಳ ಕೊಡ್ತೇವೆ. ಮ್ಯೂಸಿಕ್ ಪಾಡಿರಿ ಮೈಕ್ ಟೆಸ್ಟ್ ಮಳ ಚಿಕ್ಕ ವಿಡಿಯೋ ಸ್ವಲ್ಪ ಮುಗಿತದ ಬತ್ತ 1 ಗಂಟೆ ಆ್ಯಂಡ್ ಬಡವನುಂಡು ಒಂತೆ ಬಡವನುಂಡು ಅಡಿಗೆ ಶೀತ ಆತನು ಅಂತ
వాళ్ళ ఫోటో తెప్పారా అన్నది అట్టే మంగ వీడియో అంత నిన్నే చెప్పానే ఉంచి నేను అయిపోనక్క ಗೊತ್ತಾಗ್ಬಿಟ್ಟು ಜಾಲಿ ಅಂಚಪುರ ಕತೆ ಬುಕ್ಕ ಅಲ್ಲಿಗೆ ಎಕ್ಸಾಮ್ಗೆ ಎಲ್ಲ ಗಾಂಧಿ ಜಯಂತಿ ಎಲ್ಲಿ ರಜೆ ನನ್ನ ಕಾಲೇಜಿಗೆ ಹೋಗಿ ಬರ್ರಿ ಒಂದು ಸ್ವಚ್ಛ ಭಾರತ್ ಅಂತಾರಂಡ ಕ್ಯಾಂಪ್ ಕಜಾವೂರು ಬೆಜ್ಜರುಂಡು ಇಂಕ ಎಲ್ಲಲ್ಲ ಬಲವ ಕಜಾವೂರ ಬೆಜ್ಜರುಂಡು ಸೀತಾಕ ಅಲ್ಲಿಗೆ ಎಕ್ಸಾಮ್ಲ ಬುಕ್ಕ ಎಕ್ಸಾಮು ಫಸ್ಟ್ಗೂ ಎಕನಾಮಿಕ್ ಅವು ಈಸಿ ರಪ್ಪ ಬರೀದ ಮೂಜಿ ಮುಕ್ಕಾಲು ಮುಟ್ಟ ಟೈಮ್ ಮಾರಿ ಅವನು ಮೂಜಿ ಗಂಟೆ ಮೂಜಿ ಗಂಟೆನಾ 80 ಮಾರ್ಕ್ ಎಕ್ಸಾಮ್ మీకు 100 ಮಾರ್ಕ್ ಇರ್ತನದ ಹಾಂ ಈಗ 80 ಮಾರ್ಕ್ ಚೇಂಜ್ ಇದೆ 20 ಮಾರ್ಕ್ ಧರ್ಮ ಕೊರ್ಪು ಜೇರ ಉಂಟು అవును ಕೆಲವು ಕೊಡ್ತಾರೆ ತಿರುಪತಿನಲ್ಲಿ ಅದು ಬರೇ ಪುನಃ ಅವ್ಯ ಮಗ ಆ ಪ್ರಾಜೆಕ್ಟ್ ಮಂತೊಂದು ಐಕ ಅಂತ ಒಂದು ಕೊಡ್ಪೆ ಅಂತೀರಿ ಕೊಡ್ತೀರಿ ಸ್ಟೂಡೆಂಟ್ ಪ್ರಾಜೆಕ್ಟ್ ಆಯ್ತು ಆ ಚಿತ್ರ ನಾಡೊಂದು ಕೊಲ್ದು ಐನ್ ಪೀರ ಬರೇ ಪುನೀರ್ದು ಎಕ್ಸಾಮ್ ಬರೀತು ನಾವು ಕ್ಯಾಂಪ್ಗೆ ಕಾವು ಅನ್ಸಿದ್ರು ಅವಳ ಎಕ್ಸಾಮ್ ಕ್ವಶನ್ ಹೇಳ್ತಾರೆ ಇಂದಲ್ಲ ಬರೆಯಲ್ಲ ಈಗ ಶಾಲಕೀರ್ನ ಓಪನ್ ಆದಿತ್ತು ಪಂಚಾಯತಿದಲ್ಲಿ ಕಡು ಐಕ್ ಹೋಯ ಅವಳು ಸೀರೆ ಇತ್ತುಂಡು ಅಂಬಡಿತ್ತು ಆಯ್ಗ ಮಾಲ್ಟಿ ಇತ್ತುಂಡು ಹಾಂ ಪಲಾವು ಹಬ್ಬ ఈయన పతందాలు మ్యాగీ తినిపోయి వాళ్ళు జ్వరకు మర్ద జ్వరకు మ్యాగీ తినోడెడ్డే బడా పుచ్చి నీ ప్లేస్ ఎడ్డి ఉండదా మనం పార్క్ కట్టుగా ఇంట్లో అండ మూడొంದು పార్క్ ఫస్ట్ ఇల్లు కట్టు ఒక్క పార్క్ కట్టుంది మనం వేరే ఇంక ఆనగాపదు అందు ಅಜ್ಜಾತ ఇంకా ఉంది ಹುಷಾರಿತ್ತು ದುಂಬುಪುರ ನಟಿ ಏತಂದು ಪೆತ್ತನ ಮತ್ತೆ ಅಂಬಿ ಆಡಿದದ ಪೆತ್ತ ಪೆತ್ತೇರ್ನಲ್ಲಿ ಇಜ್ಜಿ ಕಟ್ಟು ಚೀರಿ ಈಗ ಕಟ್ಟುವರ ಪೆತ್ತ ಕಟ್ಟಿರಿ ಅವಳು ತೋಟಾಡು ತೋಟಾಡು ಕಟ್ಟುನ ಗುಡ್ಡ ಪುರ ಮತ್ತೆ ಪುರ ಏನು ಅಪ್ಪ ಕ್ಲೀನ್ ಅಂತಿದ್ದೀನಿ ಈಜಿನ ಈತದ್ಲ ಇತ್ತು ಅಂದು ರೋಡ್ ಲೆಜ್ಜಿ ಇಂಕ್ಲೆ ಒಂಜಿ ರೋಡ್ ಮಂತ್ ಕೊಡ್ತೀರ್ನ ಯಾವ್ದು ಮಾರ ಇಂಕ್ಲೆ ಒಂಜಿ ಓಟು ಕೊರ್ಪ ಒಂಜಿ ರೋಡ್ ಮಂತ್ ಕೊಟ್ಟಿರ್ನ ಯಾವು ಅಯ್ಯೋ ಒಡೆಗೋಳಲ್ಲ ನಾಲ್ಕರ ಮುಗಿದ್ನ ಎಂಕ್ಲೆ ಹೋದ ರೋಡ್ ಮಂತ್ ಕೊರ್ಲ ಹಣ್ಣು ಮಂತ್ ಕೊಡ್ತದೆ ಪಾಪದಕ್ಕೆ ಬೇಳೆ ನೀ ಏತು ಬೇಡಲ್ಲ ಐಟೇರ್ದು ಬರ್ರೆ ಆಪು ಜೌಲ್ ಅವಳು ಜೇರಾಡು ತಿಕ್ಕೊಂಡೋಡವು ಜೇರಾಡು ಅಂದ್ಯ ಯಾಕೊಂಜಿ ಇಂದು ಬೋಡಿಯಾ ತಾಕತ್ ಇಲ್ಲ ಬೇಡ ಅವಳು ಅಂದು ಏ ಮಲ್ಲ ಗಾಡಿ ಪುರ ಬಂದಾಗ ಇಂಕ ಕಲ್ಲು ಬಾರ್ತೀನಿ ಅವಳು ಇಟ್ಕೊಂಡೆ ಇವತ್ತು ಬಂಗ ಮಧ್ಯಾಹ್ನ ಮುಟ ಅವು ಗಾಡಿ ಬರ್ಪುಜಿ ಬರ್ಸೋಗು ಇನ್ನು ಕುಜಲ್ ಕೆಂಚಾತಿನ ಮಂತದ್ ನೀವು ಅವು ಇಂಚ ಕಲರ್ ಮಾಡ್ತಿರ್ಬೇಕಾತನಿ ಗೈಸ್ ಎಂಕಲ್ಪ ಈ ಸ್ಮರಣಿಕೆ ಕೊರಿಯರು ಮಸ್ತ್ ಖುಷಿ ಆಂಡ್ ಥ್ಯಾಂಕ್ ಯು ಸೋ ಮಚ್ ನೆಟ್ BMS ಆಟೋ ಚಾಲಕರ ಸಂಘ ರಾಯಿನ್ ಬರಿತುಂಡು ಆಟೋ ಚಾಲಕರ್ನಕ್ಲೆ ಏಪಲ ಜನಕ್ಲೆಗೋಸ್ಕರ ಬೇಲೆ ಮನ್ಪನಕ್ಲ ಅದಿಪ್ಪೇರು ಪಂಡ ಹುಷಾರಿಜ್ಜಂದೆ ಅಂಡ ಪೂರ ಅರ್ಜೆಂಟಿಗೆ ನಮಕ್ ಹೆಲ್ಪ್ ಮನ್ಪನಕ್ಲು ಬರ್ಪುನಕ್ಲ ಅದಿಪ್ಪುನ ಏಪಲ ರಿಕ್ಷಾದಾಕಲು ಗೈಸ್ ರಿಕ್ಷಾದಾಕಲು ಪಂಡ ಏಪಲ ನಮ್ಮ ಸಸರ ಮನ್ಪೆರೆ ಬರ್ಲಿ ಯಾನೇನು ದಾಯ ಪಂಡೆ ಪಂಡ ಒಂದ್ಸರ್ತಿ ನಾನು ವಿಡಿಯೋಡು ಕುಡ್ಲಾಗ ಬೋದಿತ್ತೆ ಅವಾಗ ಏನು ಬಂದಿತ್ತೆ ರಿಕ್ಷಾದಾಕ್ಲೆ ನಾನು ಮಂಗೆ ಮಂತೀರನ್ನು ಯಾನಲ್ಪ ರಿಕ್ಷಾದಾಕ್ಲೇನು ಸಸಾರ ಮಂತಿನತ್ತೆ ಯಾನ್ ಸಸಾರ ಮಲ್ಪುಲ್ನೆಜ್ಜಿ ಹೆಂಗೆ ಗೊತ್ತುಂಡು ರಿಕ್ಷಾದಾಕ್ಲಿನ ವ್ಯಾಲ್ಯೂ ತೇಪಂಡ ಓಡಾಂಡಲ್ಲಿ ನಮಗೆ ಪಾರ್ ಎತ್ತುಂಡಾಕ್ಲು ಅರ್ಜೆಂಟಿಗೆ ನಮ್ಮನ್ನು ಒಂಜಿ ಪ್ಲೇಸಿಗೆ ಮುಟ್ಟವೇರು ಇತ್ತೆ ರಾತ್ರಿ ಎಲ್ಲ ಕೆಲವೊಂದು ಸರ್ತಿ ಎರೆಗಂಡು ಹುಷಾರಿಜ್ಜಂದೆ ಅಂಡ ನಮ್ಮ ಇಲ್ಲಾಗ ರಪ್ಪ ಒಂಜಿ ಕಾಲ್ ಮಂತಂಡ ಬರ್ಪುನಕ್ಲ ಅಕ್ಲಾದಿಪ್ಪೇರು ಯಾನ್ ಕುಡ್ಲಾಡ್ದ ಅದಾದಿತ್ತನ್ ಪಂಡ ಎಂಕ್ಲೆ ಒಂಜಿ ಪ್ಲೇಸಿಗೆ ಪೋಡಿತ್ತನ್ ಆ ಪ್ಲೇಸಿಗೆ ಪಾರೆ ಪಂಡ ಎಂಕ್ಲೆ ಗೊತ್ತಿಜಂಡ ಓಲ್ಪ ಬಂದು ರಿಕ್ಷಾದಾಕ್ಲೆ ಗೊತ್ತಿಪ್ಪುಂಡತ ಎಂಕ್ಲೆ ಪಂಡ ಈ ಪ್ಲೇಸ್ ಗೊತ್ತುಂಡೆ ಇರೆಗ್ ಕೊನೋದು ಎಂಕ್ಲೆ ಬುಡ್ಲೇನು ಗೊತ್ತುಂಡು ಪಂಡೇರು ಲೆತೊಂಪೋದಾನಗ ಅಲ್ಪ ಮುಲ್ಪ ಪನ್ನೊಂದುರ್ಲೇರ ಐದು ಬೊಕ್ಕ ನಿಕ್ಲು ನಾನು ಬೇತೆ ರಿಕ್ಷಾ ಮಂತೊಂಪೋಲೆ ಅರ್ಧ ಮುಟ್ಟ ಬುಡ್ದು ಇಂಕ್ಲೆ ಎಂಜಿನ ಮನ್ಪುನು ಅಂಚ ಮಂತಿತ್ತೇರ ಐಕೋಸ್ಕರ ಆನ್ ವಿಡಿಯೋಡ್ ಅಂಚ ಬಂದಿತ್ತೆ
ಸೊ ಅಂಚ ಮನೆ ನಾನು ಸಸಾರ ಮಾಡ್ತೀನತ್ತು ಆತೆ ಪನೆರ್ ಇತ್ತೀನಿ ನಾನು ಬೊಕ್ಕ ಏರ್ ಮಾತ ರಿಕ್ಷಾ ಡ್ರೈವರ್ ನಕ್ಲು ಉಳ್ಳೇರ್ ಮಾತ ಹ್ಯಾಟ್ಸ್ ಆಫ್ ಇಂಚೆಡೆ ಜನಕುಲ ಸೇವೆ ಮಾತ ಮಂತೊಂದಿಪ್ಲೆ ಅಂತ ಪಂತೆ ಓಕೆ ಇನ್ನಿತ ವ್ಲಾಗ್ ಈತೆ ನನ್ನ ನಿಕ್ಲೆಗೆ ನನ್ನ ವಿಡಿಯೋ ತೊಟ್ಟಿಗೆ ತಿಕ್ವೆ ಟೇಕ್ ಕೇರ್ ಬಾಯ್.